ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲ್ಲಾಗ್. ಇನಿ ಅಂಕಲ್ನ ಮಾನಾಯಿ ಮಠದ ಭಜನಾ ಮಂಗಲೋತ್ಸವ ಪಂಡ ವರ್ಷದ ಭಜನಾ ಮಂಗಲೋತ್ಸವ ಶ್ರೀ ಮುಖ್ಯಪ್ರಾಣ ಮಾನಾಯಿ ಮಠ ಗೊತ್ತಿಪ್ಪು ಅಂಚನೆ ಕೆಲವು ಪಿರಾದ ವ್ಲಾಗುಡು ಮತ್ತು ತೂತಾರೆ ಮುಖ್ಯಪ್ರಾಣ ಮಾನಾಯಿ ಮಠ ಅಥವಾ ಕೆಲವು ವಿಡಿಯೋ ಅಂಚನೆ ಇನಿತ ದಿನ ಈ ಮಾನಾಯಿ ಮಠದ ಭಜನಾ ಮಂಗಲೋತ್ಸವ ವರ್ಷದ ಅಂಚೆ ಈ ಭಜನಾ ಮಂಗಲೋತ್ಸವಗೂ ನಮ್ಮ ಇನಿ ಉಲ್ಲ ನಮ್ಮನ ಭಜನೆ ಎಲ್ಲ ಉಂಡು ನಮ್ಮ ಟೀಮ್ದ ಅಂಚನೆ ಸುಮಾರು ಟೀಮ್ದ ಭಜನೆ ಟೀಮ್ ಬತ್ತು ಮುಲ್ಪ ಭಜನೆ ಮಂಗಲೋತ್ಸವ ಮಲ್ಪರೆಗೆ ಉಲ್ಲೇರು ತೂಕ ನಿಗಲೆ ಏ ಟೀಮ್ ಬರ್ಪುಣ ಐಟ ಪೂರ ವೀಡಿಯೋ ನಿಗಲೆ ಸಿಕ್ಕೊಂಡು ಈ ವಿಡಿಯೋಡು ಅಂಚನೆ ಈನ ಪೂಜೆ ಪೂರ ಇಪ್ಪೋಡ ಐಟ ವೀಡಿಯೋ ಎಲ್ಲ ಆಡು ಅಂಚನೆ ನಮ್ಮನ ಭಜನೆದ ಮಂಗಲದ ವೀಡಿಯೋ ಆಡು ಪೂರ ನಿಗಲೆ ಈ ವಿಡಿಯೋ ತುಪ್ಕೊಂಡು ಯಾನಿತ್ತೆ ಮಾನಾಯಿ ಮಠಕ್ಕೆ ಹೋದೆ ನಿಗಲೆ ಕೇನು ಒಂದಿಪ್ಪು ಭಕ್ತಿಗೀತೆ ನಮ್ಮೆತ್ತೆ ಒಂಟೆ ಬರ್ತು ಆಯ್ಬಕ್ಕ ಸ್ಟಾರ್ಟ್ ಆವು ಒಂಜಿ ಆಜರೆ ಪೊರ್ತುಗು ಆವೇಡ್ ಬಕ್ಕ ನಿಗಲೆ ಭಜನದ ವಿಡಿಯೋ ಟೋಲಿ ನಮ್ಮ ನೆಕ್ಸ್ಟ್ ಭಜನದ ವಿಡಿಯೋ ಸಿಕ್ಕು. ಹದಿನೇಳನೇ ವರ್ಷದ ವರ್ಧಂತಿ ಭಜನಾ ಮಂಗಲೋತ್ಸವ ಬಣ್ಣಗ ಆ ವಿಶೇಷವಾದ ನಮ್ಮ ಗುರುಮಂತ್ರನಾಗ ನಮ್ಮನ್ನ ದಾರ ಇದ್ದೀವಿ ನಾನು ಅಂಗಡಿ ಮಾಡ್ಬೋದು ಯಾವ ಯಾವರು ನಮ್ಮ ಊರು ಯಾವರು ಮಾತ್ರೆಗಳೆಲ್ಲ ಪ್ರಾಪ್ತ ನಮ್ಮ ಸುರುಮಂತಿರ ಪಕ್ಕ ವರ್ಷ ಎತ್ತಿದೆ ದೇವರ ಇಷ್ಟದೇವರ
ಉಲಾಯಿಪೋಯಿ ಉಲಾಯಿಡಿ ನಾವು ಬಂದು ತೂಕ ಉಲಾಯಿಪೋಂಡುಲ್ಲ ತೋಲಿ ಪೂಜೆದ ಪೂರ ಸಿದ್ಧತೆ ಅವನುಂಡು ಹೆಂಚಿಡು ಪಂಚ ತೋಲಿ ರಪ ರಪ ಕಟ್ಟೋಡು ಬೇಗ ಬೇಗ ಓಡು ಲೇಟ್ ಆರೆಜ್ಜಿ ರಪ ರಪ ತೋಲ್ ನಿಗಾಲಿ ನಮ್ಮ ಪಂಚಗಜ್ಜೆ ವೆಂಕಟೇಶ್ ವೆಂಕಟೇಶ ಸಮರ್ಥ ಒಂದೊಂದೇ ಹಾಕು ಆಯ್ತಾ ಒಂದೊಂದೇ ಹಾಕು ತೋಲ್ ನಿಗಲಿ ಭಜನೆ ಪೂರ ಪಂಚಗಜ್ಜೆ ಪ್ಯಾಕ್ ಮಲ್ತೊಂದ್ಲಿ ಭಜನೆ ಮಂಗಲ ಲೆಕ್ಕಾಡು ಟಿಫಿನ್ ವ್ಯವಸ್ಥೆ ತೋಲಿ ಇಡ್ಲಿ ವಡೆ ನಾವಾರು ಮಾಲ್ಟ್ ವಾಟರಲ್ಲಿ ಮಾಲ್ಟ್ ವಾಡಿ ಲಾಡ್ ಬಕೆ ತಂಬೆ ಬಕೆ ಇಡ್ಕ
ಒಕ್ಕುಲಿ ನೀರು ಅವನುಂಡು ಪುಲ್ಲೆ ಕಾಣದ ಒಕ್ಕುಲಿ ನೀರು ಪಾರ್ದು ಭಜನೆ ನಲ್ಪರುಂಡು ಬೊಕ್ಕ ತುದೆಗೆ ಹೋದು ನೀಪುಣು ತೋಲ್ನಿಗಲಿ.